ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಬಂದುಲೆ ಇತ್ತದ ಪೊರ್ತು ಬಿಸಿ ಲೈಫ್ ಒಂಜಿ ಕಾಂಡ ಲಕ್ಕು ನೆಡ್ದು ಶುರು ಮಲ್ತದು ರಾತ್ರಿ ಜಪ್ಪು ನೆಟಲ ಮಾತೆರೆಗಲ ಬೆನ್ಪಾಟಿಕೆದ ಸಮಸ್ಯೆ ಸಮಸ್ಯೆ ಜಂಜಾಟ ಏಪತ್ತುಂಡಲ ಮನಸ್ಸು ಟೆನ್ಷನ್ ಗೆತ್ತೊನಂಚಿನ ಪೊರ್ತುಡು ನಮ ಇತ್ತವಿಲ್ಲ ಆಂಡ ಮನುಷ್ಯ ಇಂಚನೆ ಎತ್ತಂಡ ಎಂಚಾವೆ ಐಕ್ ಬೋಡಾದು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಈತು ವರ್ಷಲ ಮಂತಿನಂಚಿನ ಬೇಲೆದಾದ ಪಂಡ ನಿಕ್ಕಲು ಟೆನ್ಷನ್ ಡುಪ್ಪುನಗ ನಿಕನ ಮನಸ್ಸನ್ನು ಅರ್ಲಾವನಂಚಿನ ನಿಕನ ಮನಸ್ಸಿಗೂ ಖುಷಿ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಒಂದೇನು ಮಾತ ಸೇರಿಸೋನ ಮೂಲಕ ನಿಕನ ಮನಸ್ಸಿಗೆ ಉಲ್ಲಾಸ ಕೊರ್ಪಿನಂಚಿನ ಪ್ರಯತ್ನ ಮಲ್ತಿನಂಚಿನ ಟಿವಿ ಓ ಪಂಡ ಅವು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ನಮ್ಮ ಟಿವಿ ದಕ್ಕಲು ಖಾಲಿ ಮನೋರಂಜನೆ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಮಾತ್ರ ಮಲ್ತಿನ ತಂದೆ ಕಲಾವಿದರಿಗೆ ವೇದಿಕೆದ ಅವಕಾಶ ಕೊರ್ಪಿನಂಚಿನ ಪ್ರಯತ್ನ ಮಲ್ತಿದ್ದೇರಿ ನಿಕ್ಲೆ ಮಾತು ಗೊತ್ತಿತ್ತಿಲ್ಲಕನೆ ಬೇತೆ ಬೇತೆ ಮರ್ಗಿಲಿಡು ಈ ಕಾರ್ಯಕ್ರಮ ಬತ್ತದು ಇನಿ ನಮ್ಮ ಟಿವಿಡು ಕಾರ್ಯಕ್ರಮ ಕೊರದು ಪೋತಿನಂಚಿನ ಎತೋ ಕಲಾವಿದರು ಅಂತಾರಾಷ್ಟ್ರೀಯ ಮಟ್ಟದ ಖ್ಯಾತಿನ ಗೆತ್ತೊಂದೇರು ಇಂಚಿನ ಒಂಜಿ ಹೊಸ ಪ್ರಯತ್ನ ನಮ್ಮ ಟಿವಿದ ಓ ಪಂಡ ಒಂದು ನಾಟಕ ಬಲೆ ಬುಲಿಪಾಲಿ ಈ ಕಾರ್ಯಕ್ರಮದ ಮೂಲಕ ಈ ಲೇಸದ ಈ ಒಂಜಿ ಪಂಥದ ಮೂಲಕ ನಮ್ಮ ತುಳು ನಾಟಕ ರಂಗದ ಪ್ರಬುದ್ಧ ಕಲಾವಿದರನ್ನ ಪ್ರತಿಭೆದ ಅನಾವರಣ ಮಲ್ಪನಂಚಿನ ಪ್ರಯತ್ನ ಈ ಪ್ರಯತ್ನ ನಿಕಲ್ ಮಾತ ಎಂಕಲೊಟ್ಟಿಗೆ ಉಲ್ಲರು ಪಂಪನಂಚಿನ ನಂಬಿಕೆ ದೊಟ್ಟಿಗೆ ಬಲೆ ಸುರು ಮಲ್ಪುಗ ಇನಿತ್ತ ಪಂಥ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕುರ್ತಿನಕಲು ಈ ಕಾರ್ಯಕ್ರಮಗೂ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂದುಲೆ 35 ವರ್ಷದ್ದು ತುಳು ನಾಟಕ ರಂಗನು ಒಂತ ಪಿರ ಪೋದು ನಮ್ಮ ತೂಪುಣ ಬಂದಾಂಡ ಅಪಗ ಬಹುಶಃ ತುಳು ರಂಗಭೂಮಿ ಆತ್ ಮಲ್ಲ ಮಟ್ಟದ ಬುಳೆದಿತ್ತಿಚ್ಚಿ ಕಂಡ ನಾಟಕ ಪನ್ಪಿನಂಚಿನ ಪುದರ್ಡು ಅವಲವಲು ಮೆದಬೇತ ಸಂಘ ಸಂಸ್ಥೆಯಲ್ಲಿ ಮಲ್ತೊಂದಿತ್ತಿನ ಹೊರತು 35 ವರ್ಷದ ದುಂಬು ಆಂಡ ತುಳು ರಂಗಭೂಮಿ ಇಂಚನೆ ವರಿಂಡ ನೆಕ್ ದಾಲ ಹೊಸತನ ತೆಕ್ಕು ಚಿಂಡ ಒಂದು ಅಡೆಗೆ ಬೂರ್ದು ಪೋವು ಪನ್ಪಿನಂಚಿನ ಭಾವನೆ ಬತ್ತಿತ್ತಿನಂಚಿನ ಪೊರ್ತುಡು ಇಡೀ ತುಳು ರಂಗಭೂಮಿನ ಹೊಸತನನು ಜಿಂಜಾದು ಐಟ್ ಉಪ್ಪುನಂಚಿನ ಸತ್ವ ಐಕೊಪ್ಪುನಂಚಿನ ಮನರಂಜನೆ ನವರಸ ಪೂರ್ಣತೆನ ಮಾತ ಜಿಂಜಾದು ಇನಿ ತುಳು ಭಾಷೆ ಕಂಡೋನು ಮೀರ್ದು ವಿಶ್ವದ ಮೂಲೆ ಮೂಲೆಗೆ ಪೋಯರ ಕಾರಣ ಏನಂಚಿನ ತುಳು ರಂಗಭೂಮಿಗೂ ಇತಿಹಾಸನು ಕೊರ್ನಂಚಿನ ರಡ್ಡು ಜನ ದಿಗ್ಗಜರ್ನಕ್ಲು ಇನಿತ ಈ ಕಾರ್ಯಕ್ರಮದ ತೀರ್ಪುಗಾರರಾದ ನಮ್ಮೊಟ್ಟಿಗುಲ್ಲೇರು ಮೋಕೆಡೆ ಎದುಕೊನೊಂದುಲ್ಲೆ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅಂಚನೆ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ನಿಕ್ಲೆಗೆ ಇರುವೆರೆಗ್ಲ ಸ್ವಾಗತ ಸುಸ್ವಾಗತ ಬಲೆ ಇತ್ತೆ ತೂಕ ಇನಿತ ಈ ಪಂತೊಡು ಪ್ರತಿಭೆಯನ್ನು ತೋಷ್ಪಾಯರ ಬರಂದುಪನಂಚಿನ ತಂಡ ಮೋಕೆದ ಕಲಾವಿದರು ಕುಡ್ಲ ಚಿನ್ನು ಓದುದಾಂಡ ಇಜ್ಜಣ್ಣ ಅವು ಎಕ್ಸಾಮ್ ಶುರು ಆಪಿನ ಮುಟ್ಟ ಆಯರೇಜಿ ಬಿಡು ಒಂದು ಬ್ಯಾಗಡ್ ಮಾತದೀತೆ ಶಾಲೆಗೆ ಪೋನಾಗ ಜಾಗ್ರತೆ ಚಿನ್ನು ಗಾಡಿ ಮಾತ ಒಟ್ರಾಚಿ ಬರ್ಕೊಂಡು ಜಾಗ್ರತೆ ಪೋಡು ಆವು ಅವು ಅವು ಯಾಂದನೆ ಸುರು ಶಾಲೆಗೆ ಪೋಪಿನೇ ಅಂಚತ್ತು ಚಿನ್ನು ಪ್ರಕಾಶ ಮೆಕ್ತಿನ ಪಲ್ದಿನ ನಾನಲ್ಲ ಪಾತೆರ್ದು ಮುಗಿತಿಜಿ ತೋಜೋಡು ಅವು ಮುಗಿಯರಂಡೇ ದಾಮಣ್ಣ ಅಂದಿಯ ಪ್ರಕಾಶ ನಿಕ್ಲೇರ್ ಅರ್ಜನ್ ತೂನಗ ಹಿಂಗ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಅಪ್ಪೆಮ್ಮ ದಂತಿನ ಜೋಕ್ಲಾಂಡಲ ನಿಕ್ಲ ನಟ್ಟು ಮೋಕೆಗೆ ದಾಲ ಕಮ್ಮಿಜ್ಜಿ ಮೆಗ್ದಿ ಪಂಡ ಪಲಯಗೆ ಸರ್ವಸ್ವ ಪಲಯ ಪಂಡ ಮೆಗ್ದಿಗೆ ಸರ್ವಸ್ವ ನಿಕ್ಲಂಚಿನ ಮೆಗ್ದಿ ಪಲಯನು ಯಾನೋಲ ತೂತಿನೇ ಇಜ್ಜಿ ಅಂದ ಅಂಕಲ್ ಎಂಕನ್ ನಾಣ್ಯ ಪಂಡ ಮಸ್ತ್ ಇಷ್ಟ ಇಂಚಿನ ಅಣ್ಣೇನ್ ಪಡೆರೆ ಯಾನ್ ಮಸ್ತ್ ಪುಣ್ಯ ಮಂತದ ಆಂಡ ಪಿಕ್ಚರ್ದ ಕತೆ ಮುಗಿಂಡ ದಾಮಣ್ಣ ದೂರ ಪೋದ್ ಬರ್ತಾರೆ ಯಾನ ಮಗ ನಮ್ಮ ಶಿವರಾಮ ಇಲ್ಲತ ಆಯ್ಕೊಡೆ ಓಟುಡು ವಿನ್ನಾತೆ ಅಂಚಾದ ಆಡೊಂಚೂರು ಪಾತೇರ ಇರ್ತದೆ ಶಿವರಾಮನ್ನೇ ಓಟು ವಿನ್ನಾಯರ ಅಣ್ಣ ಆ ಪಣಕ್ಲಿಗೆ ಇಲ್ಲ ಬಿಡತೆ ಚಿನ್ನು
ಬಾಲೆ ಆಡ ಪೂರ ಪಾತೆರ್ದೆ ಬೈದೆ ಏತಣ್ಣ ನಮ್ಮ ನೆರೆ ಕರೆದೆ ಆಯ್ತಾ ನಮ್ಮನ್ನು ಬುಡ್ದು ಬಾಡೆ ಪನ್ಪಿನ ನಂಬಿಕೆ ಅಲ್ಲಕ್ಕೆ ಆಯ್ ಬರ್ಪೆ ಪಂತ್ ಅಲ್ಲ ಬಲ ಬಲ ನಿನ್ನ ಸಾಧ್ಯ ಕಾತೊಂದಿತ್ತೀನಿ ಪ್ರಕಾಶ ಸೊಲ್ಮೇಲು ನಿಖಲ ಮಾತೇರ್ನಲ್ಲೊಂದು ಸೇವೆ ಮನ್ಪರ ಅವಕಾಶ ಮಲ್ತು ಕೊರಿಯಾರ ಇಂಕ್ ಶಿವರಾಮಣ್ಣ ಈರು ಓಟುಡು ವಿನ್ನೈನಂಕ್ಲೆ ಮಸ್ತ್ ಖುಷಿ ಆಂಡ್ ರಾಮಣ್ಣ ಎನ್ನೊಂಜಿ ಎಲ್ಲಿ ಆಸೆ ದಾದೆ ಯಾನ್ ಓಟುಡು ವಿನ್ ಆಯ್ಬೊಕ್ಕ ನಮ್ಮ ಊರುಡು ಒಂಜಿ ಪೊರ್ತದ ನುಪ್ಪುಗು ಬಂಗಾತನ ಪನ್ಪಿನ ಪಾತೆರ ಕೇಂದ್ರ ತಿಕ್ಕೆರ ಬಲ್ ಯಾ ಪಾಪಾಯ ಮಣ್ಣು ಸೇರಿಯೇ ಮಲ್ಲ ಎಮೆರೆ ಪನ್ಪಿ ಪಾತೆರ ಇನ್ನಿಕೆ ಒಂತೋಡು ದಾದ ಪನ್ಪಡ್ದಾಮ ಅವಂದಿಯಾ ಆಯ್ತೊಟ್ಟಿಗೆ ನಮ್ಮ ಪ್ರಕಾಶಲ ಚಿನ್ನುಲ ಅಪ್ಪೆಮ್ಮದಂತಿನ ಜೋಕುಲು ಎರ್ದೆ ಭಾರಿ ಬಂಗೋಡು ಮಿತ್ತು ಬತ್ತಿನ ಅಕ್ಲು ನಾನಲ್ಲಿ ಏತು ದಿನ ಬಂದು ಈ ಬಾಡಿಗೆ ದಿಲ್ಲ ಡುಪ್ಪುನಿ ಪಾನು ಶರಮ ಯಾ ಇಲ್ಲ ನಾನ ಸರಿ ತೂತಾನ ಕ್ಲಿಗ್ದಾಲ ಗೌರ್ಮೆಂಟ್ ಇರ್ದು ಇಲ್ಲಿ ಕಟ್ಟಾರೊಂಜಿ ವ್ಯವಸ್ಥೆ ರಾಮಣ್ಣ ಈರ್ ಪಂತಿನ ಪೂರ ಲೆಂಗ ನೆನಪುಂಡು ಇತ್ತ ಪ್ರಕಾಶನಕ್ಲೆಗಿಲ್ಲತೆ ಆ ಗೌರ್ಮೆಂಟ್ ಲೆಕ್ಕ ಹಿಡ್ದಾಯೆ ಎನ್ನ ಸ್ವಂತ ಖರ್ಚಡಿ ಆ ಮಲ್ತು ಕೊರ್ಪೆ ಆತು ಮಲ್ತಂಡೆ ಅವ್ಯ ಅಣ್ಣ ಟಿಫಿನ್ ಓಡು ಪೊರ್ತಾಂಡು ಏ ಕನ ಬೆಚ್ಚಿನ ಯಾಡಿ ಈರ್ ಮೂಲುಲ್ಲರಿ ಇರೇ ಫೋನ್ ಒಂಜಿ ಮೊಬೈಲ್ ಕೊನೆ ರಾಪುಜಿ ಇಂದು ಏತು ಕಾಲ್ ಬರುಂದು ತುಲೆಗೆ ಪೆಜ್ಜಿ ಮಾರ ಹಲೋ ಹಾ ಪಲ್ಲೆ ದಮಣ್ಣ ಹಾವು ಮಗ ಹಾ ಪಲ್ಲೆ ಬತ್ತ ಓ ಸುಬ್ಬು ಅಮ್ಮೇರು ಓಟುಡು ವಿನಾಯಕ ಬರೀ ಸ್ಟೈಲ್ ಆತ ಮಾರೆ ಅಂಚ ದಾಲೆಜ್ಜಿ ದಾಮಣ್ಣ ಡ್ಯಾಡಿ ನೊಟ್ಟಿಗೆ ಬೊಕ್ಕೊಂಜಿ ಮೀಟಿಂಗ್ ಪೋಯರುಂಡ ಅದೇ ಅಂಚನಾ ಚಿನ್ನು ಇಂದ ಟಿಫಿನ್ ನನ್ನ ಮಾತ ತಿಂದು ಬರಡು ದೀದು ಬತ್ತಂಡ ಸರಿ ನೆರ್ಪೆ ಬಾರಿ ನೆಡ್ತಿನ ಆಯ್ತಂಬಿ ರಾಮಣ್ಣ ಚಿನ್ನು ಬಯ್ಯ ಎಕ್ಸಾಮ್ ಮುಗಿ ಕೂಡ್ಲೆ ಸೀದಾ ಇಲ್ಲಡೆ ಬರಡು ಯಾನ ತಿಂಡಿ ಮಲ್ತದಿತ್ತೆ ಅವೇನು ಮಾತ ತಿಂದು ಎಲ್ಲದ ಎಕ್ಸಾಮ್ಗೆ ಹೋದರ್ಕುಲ್ಲೋಡು ಆವಣ್ಣ ನನ್ನ ಈರ್ಲ ಖಾಲಿ ಬಂಚಿಟ್ಟು ಬೇಲೆಕ್ ಪೊಪ್ಪಿನತ್ ದಾಲ ತಿಂದದು ಪೋಡು ಆವು ಚಿನ್ನು ಸರಿ ಯಾನ್ ಪೋಪೆ ಚಿನ್ನು ಏತು ಸಲ ಪಂತೇನು ಓಡೆಲ ಪಿದಾಡ್ನಾಗ ಪೋಪೆ ಪಂಡ್ರೆ ಬಲ್ಲಿ ಪರ್ಪೆ ಪನೋಡು ಸರಿ ಅಣ್ಣ ಬೇಗ ಬರ್ಬೇಕು ಓಕೆ ಟಾಟಾ ಜಾಗ್ರತೆ ಮಗ ಅತ್ಯ ಪ್ರಕಾಶ ನಿಕ್ ಮೆಗ್ದಿನ ಮಿತ್ತು ಏತೊಂಜಿ ಮೋಕೆಯ ಅಂದ್ಯದಮ್ಮನ್ನ ಎಂಕ್ ಎನ್ನ ಚಿನ್ನು ಪಂಡ ಮಸ್ತ್ ಇಷ್ಟ ದಯ ಪಂಡ ಎಂಕ್ ಪಪ್ಪಮ್ಮೈ ಜೆರತಿ ದಮಣ್ಣ ರಾಧ ಪ್ರಕಾಶ ದಮಣ್ಣ ಎಂಕ್ ಎನ್ನ ಪಂದು ವಾಸೆಲ ಇಜ್ಜಿ ಎನ್ನ ಮೆಗ್ದಿ ಎಡ್ಡೆ ಅವಡು ಆಲಿ ಎಡ್ಡೆ ಸಾದಿ ಪೋಡು ಅಲೊಂಜಿ ಮಲ್ಲ ಜನ ಅವಡು ಐದು ಬೊಕ್ಕ ಒಂಜಿ ಎಡ್ಡೆ ಆನಂತದು ಅಲ್ಲಿಗೆ ಮದ್ಮೆ ಮನ್ಪಡು ಆ ತಾಂಡ ಯಾವ ಇಂದ ತೂಲ ಪ್ರಕಾಶ ಪೂರ ಎನ್ನಿಲ್ಲ ಕನೆ ಆಪುಂಡು ಆ ದೇವಿರುಲ್ಲೆ ದಮಣ್ಣ ಎಂಗ ಪೊರ್ತಾಂಡು ನಾ ಬರೋಡ ಹಾವ್ಯ ಪ್ರಕಾಶ ಬರ್ಪೆ ದಮಣ್ಣ ಆ. ಯಾನ್ಲ ಬೇಲೆ ಪಿದಾಡುವೆ ಪ್ರಕಾಶ ದಲ ತಿಂದನಾ ಹೆಂಕ್ ಬಡ ವಿಜ್ಜಿ ದಾಮಣ್ಣ ನಿಕ್ಕೊಲ್ತು ಬಡ ಪಿನಿಪನ್ ಮೆಗ್ದಿಗೆ ಬಂಜಿ ಗಟ್ಟಿ ತಿನ್ಪಾಯತ ನನ್ನ ನಿಕ್ ಬಡ ವಿಜ್ಜಿ ಪಿದಾಡೋಡೆ ಆವ್ ಸಾದಿಡು ಮೆಲ್ಲ ಪೋ ಮಗ ಹಾ ದಮಣ್ಣ ಓ ದಮಣ್ಣ ದಾದಯ ಪ್ರಕಾಶ ಚಿನ್ನು ಮಿನ್ ಇರ್ನೆಲ್ಲಡುಲಲ್ಲ ಇಚ್ಚ ಆಲ್ ನಲ್ಲ ಸಾಲಿರ್ದು ಬೈದಿ ಜಲ್ ತೋಜೋಡಿಯಾ ಅಲ್ಲ ಕೊರ್ತುಲ ಆತಿಜಿ ಅಂಚತ್ತು ದಾಮಣ್ಣ ಅಲ್ಲಿಗೆ ಎಕ್ಸಾಮ್ ಅತ್ತೆ ಅಲ್ಲಿ ಇಟ್ ಪುರ್ತಕ್ ಬೈದೋಡು ಪರೀಕ್ಷಾ ತಮಗ ಹಾಲು ಒಲ ಜೋಕುಳು ಪಾತಿರ್ದು ಕುಲ್ದಿಪ್ಪ ಆಂಡ ಎನ್ನ ಚಿನ್ನು ಅಂಚ ಪಾತಿರದು ಉಂತು ಜಲತೆ ದಮಣ್ಣ ಎಂಕ ದಾದನ ಪೋಡಿಗೆ ಅವನುಂಡು ಈ ದಾದ ಮಾರಾಯ ಜೋಕುಲ್ನ ಲೆಕ್ಕ ಆಲೇ ಪಲೇರ್ನೊಟ್ಟಿಗೆ ಬರ್ಪಿನಿ ಪನ್ನೆ ಚೇತುನೊಟ್ಟಿಗೆ ಬರ್ಪಿನಿ ಅಕ್ಲಿ ಇರೋರೊಟ್ಟಿಗೆ ಬರುವೇರು ದಮಣ್ಣ ಒಯ್ಕಲೆ ಅನ್ನ ಶಾಲೆದ ಅಂಚೋರ ಪೋದು ತೂದು ಬರ್ಪೆ ಆವ್ ಮಾರಾಯ ಹೋದು ಬಲ ಪ್ರಕಾಶಣ್ಣ ಪ್ರಕಾಶಣ್ಣ ಏ ದಾದಯ ಚೇತು ದಾದಾಣಿ ಚೇತು ನಮ್ಮ ಚಿನ್ನು ದಾದಾಂಡ ನಮ್ಮ ಚಿನ್ನು ದಾದ ಪನ ಅನು ಮಾರಾಯ ಪ್ರಕಾಶಣ್ಣ ನಮ್ಮ ಚಿನ್ನು ಕಾಲೇಜಿನ ಪಿರೋದ ಬಿಲ್ಡಿಂಗ್ ಇರಲಾಗಿದೆ ಸೂಸೈಡ್ ಮಾಡ್ತಾನಲ್ಲ ಪ್ರಕಾಶಣ್ಣ ಎನ್ನ ಚಿನ್ನು ಸೂಸೈಡ್ ಮಾಡ್ತೊಂಡಲ್ಲ ದಮನ ಅವಿಯರ ಬೇತೆ ಅಂದಿಯಾ ಅಂದು ಚೇತು ಅವ್ಯರ ಬೇತೆ ಅದು ಪಡಿಯಾ ಈಗ ಅಂಕಲ್ ಯಾನು ಕಾಲೇಜ್ ಬಿಡ್ತು ಬಣ್ಣಗ ಮಸ್ತ್ ಜನ ಸೇರ್ತಿತ್ತೇರು ದಾದಂದು ಬೋದು ತೂನಗ ನಮ್ಮ ಚಿನ್ನು ದಮಣ್ಣ ಅದ ಸುಬ್ಬು ವಿಷಯ ಗೊತ್ತಾಂಡಿ ದಾದ ಪನೊಂದುಲ್ಲಾರಿ ನಿಕ್ಲಿ ಅಂದು ದಮಣ್ಣ ಯಾನ ವಿಷಯ ಗೊತ್ತದು ಕಾಲೇಜಿಗೆ ಪೋಯೆ ಚಿನ್ನು ಇಮಿಡಿಯೇಟ್ಲಿ ಹಾಸ್ಪಿಟಲ್ ತುಂಬೆ ಅಂಡ ಹಾಸ್ಪಿಟಲ್ ಪೋಪಿನ ತುಂಬಿ ನಮ್ಮ ಚಿನ್ನು ನಮ್ಮನ್ನು ಬಿಡ್ತು ಪೋಯಲ್ ದಮಣ್ಣ ಪ್ರಕಾಶ
ಚಿನ್ನ ಏನನ್ಬಿಡ್ದು ಬಾಯಲ್ಗೆ ಎಳ್ದಾಮಣ್ಣ ದಮನ ನಾನು ಹೆಂಗೆ ಏರು ಹೇಳ್ದಾಮಣ್ಣ. ಅದ ಪ್ರಕಾಶ ನಮ್ಮ ಚಿನ್ನ ನಂಕ ಗೊತ್ತಿಜ್ಜ ಹಾಲು ಸುಸೈಡ್ ಮಲ್ಪನ ಪೊನ್ನ ಅತ್ತಿಯ ಅಂದು ಪ್ರಕಾಶ ಚಿನ್ನು ಸೂಸೈಡ್ ಮಲ್ಪರೆ ಚಾನ್ಸೇ ಇಜ್ಜಿ. ಪ್ರಕಾಶಣ್ಣ ಒಂದು ಮುರಣಿ ಚಿನ್ನು ಒಂಜಿ ಆನಡ ಉಂತೊಂದು ಪಾತೆರೊಂದಿತ್ತಲು ಒಂಜಿ ವೇಳೆ ಲವ್ ಮಿನಿ ಅದು దాదమే చేతు ಒಂಜಿ ಪೊಣ್ಣು ಒಂಜಿ ಆನಡ ಪಾತೆರಡವು ಲವ್ ಒಂಜಿ ಪೊಣ್ಣು ಸೈತಂಡ ಅವಿನ ದಾಲ ವಿಚಾರಣೆ ಮನ್ಪಂದೆ ಅವು ಆತ್ಮಹತ್ಯೆ ಇಚ್ಚ ಪನ್ಪುನಕುಲೆ ಎನ್ನ ತುಳುನಾಡಿಗೆ ಕಳಂಕ ದವಣ್ಣ ಎನ್ನ ಚಿನ್ನು ಸುಸೈಡ್ ಮಲ್ತೊಂಡ್ರೆ ಕಾರಣ ಬೇತೇನೆ ಉಂಡು ದಮಣ್ಣ ಏನಪ್ಪ ಆತೇಳ ಕೇಳನೆ ದಮಣ್ಣ. ಅಂದ್ಯ ಪ್ರಕಾಶ ಎಂಕಿಲ ಅಂಚೆ ನಾವೊಂದುಂಡು ಅಂದದಮ್ಮಣ್ಣ ನೆತ್ತ ಪಿರೋಡು ಏರ ಉಲ್ಲೇರು ಒಂದು ಪಲ್ಲಕ ಚಿನ್ನುಲ చేతుల ಒಟ್ಟಿಗೆ ಕಾಲೇಜ್ పోదార్పిని ಅಂದನ ಎಂಕದಾದನ ಮೇನಮಿತ್ತೇ ಡೌಟ್ ಬರೋದು. ಅಣ್ಣ ಈರ್ ದಾದ ಪಾತೆರೊಂದಲ್ಲ ಅಂಕಲ್ ಸುಬ್ಬು ಪಟ್ರಾಸಿ ಪಾತೆರೊಡ್ಚಿಯ ಆಯ ಪಾಪ ವಿಷಯ ಗೊತ್ತದ ಇಡಿಗೆ ಪಾರ್ ಬೈದತ್ತ ರಾಮಣ್ಣ ಅವಲೇ ಉಪ್ಪುನ ವಿಷಯ ಏಪಲ ಚಿನ್ನುನೊಟ್ಟಿಗೆ ಉಪ್ಪುನ చేతు ಇನಿದಾನ ಅಲ್ಲೊಟ್ಟಿಗೆ ಇಜ್ಜಾಂಡ್ ಕಾಲೇಜ್ ಆತುಪುರ ಜನ ಸೇರ್ದಿತ್ತನಲ್ಲ ತುರುಕ್ ವಿಷಯ ಗೊತ್ತಾಯಿನಿ చేతు ಅವು ಎಂಚ ಆತ ಸೀರಿಯಸ್ ಆದಿತ್ತಿನ ಚಿನ್ನ ಹಾಸ್ಪಿಟಲ್ ಎತ್ತೊಂದು ಪೋಪಿನ ಬಿಡ್ತು చేతు ಇಡಗದಾಯಕ್ ಬತ್ತೆ ಅವತ್ತಂದೆ ಆಲ್ಮೂರ ಎರಡೆಲ್ಲ ಪಾತೆರೊಂದಿತ್ತಲ್ಲ ಅಲ್ಲಿಗೆ ಲವ್ ಇತ್ತನ ಬಂದು చేతు ದಾಯ ಕತೆ ಕಟ್ಟೊಂದುಲ್ಲೇ ಇಂಚಿನ ಕೇಸಡು ಉಂಬೇಲಕ್ಕ ನಾಟಕ ಮಲ್ಪನಕ್ಲೇನು ಸುಮಾರು ಜನ ಅಂತೂತ ತುರು ವಿಷಯ ತೆರಿಪಾದು ಬಚ್ಚಾವಾಪಿನ ಪ್ಲಾನ್ ತಮ್ಮ ನಿನ್ನ ಪ್ರಕಾಶ ಮೇನ ಮೋನ ತೂನಾಗಲೇ ಗೊತ್ತಾಪುಡು ಮೇ ಅಣ್ಣ ಪ್ರಕಾಶಣ್ಣ ಪ್ರಕಾಶಣ್ಣ ಆರು ಸುಳ್ಳು ಬನ್ನೊಂದಿಲ್ಲ ಪ್ರಕಾಶಣ್ಣ ಈರು ನಮ್ಮ వచ్చి ಪ್ರಕಾಶಣ್ಣ ಈರು ಎಂಚ ಚಿನ್ನನು ಮೋಕೆ ಮಲ್ಪರ ಅಂಚನೆ ಎಲ್ಲ ಮೋಕೆ ಮಲ್ಪ ಪ್ರಕಾಶಣ್ಣ ಪ್ರಕಾಶ ಆ ವಿಷಯ ಬೊಕ್ಕ ತೂಕ ಸುರು ನಮ್ಮ ಹಾಸ್ಪಿಟಲ್ போய் ಬಲ ಅಂದ ಪ್ರಕಾಶ వచ్చిదామన్న ఎంత ఆస్పత్రి పడు బల్లే బొల్దు కుంటుడు ముసుగు పార్దు చెప్పుడు అదిన ఎన్న చిన్నును తుయ్యర బరుడే అత్ ఏపల అలా తరకు దివొందిత్తిన పూను అలా మేలుగు పాడ్ర బరుడే అన్నా ಯಾನ್ ಭಯ್ಯ ಬೇಗ ಬರ್ಪಂದು ಪೋತಿನ ಏನ ಚಿನ್ನು ಯಾನೆಲ್ಲ ತೊಂಬಡೆ ದಮನ್ನ ಪ್ರಕಾಶ ಸಾದ ಒಂದು ಪಾತೆನ ಪೊರ್ತ ನಿಕ್ ಎಂಕಲ್ ಪೂರ ಇಜ್ಜಾನಯ ಫಲ ಪ್ರಕಾಶ ಪ್ರಕಾಶಲ್ಲಿ ಇಲ್ಲದಂಚಿ ಬರಂದೆ ಮಸ್ತ್ ಸಮಯ ಅಂಡು ಚಿನ್ನುನ ವಿಷಯ ದಾದ ಅಂಡು ಬಂದು ದೇವರಿಗೆ ಗೊತ್ತು ಆಯ ಒಡ್ಡಿ ಪೋಯೇನ ದಾದ ಮಲ್ತೊಂದಿಲ್ಲೇನಾ ఇంకంతూ ಗೊತ್ತೇ ಒಂದಿಜ್ಜಿಯ ಚಿನ್ನುನ ವಿಷಯನು ದಾದ ಮಲ್ತೊಂದುಲ್ಲೆಂದು ಆ ದೇವೆರಡನಿಕೆ ನೋಡಿಯ ಎನ್ನನಗ ಮಸ್ತ್ ಬೇಜಾರಾಪಂಡಿಯ ದಾದನ ಪ್ರಕಾಶ ದಾದ ಎಂದು నీకు ಸುಪ್ಪು ದಾದ ಮಲ್ತೆ ಮಾರ್ಯಾ ತಮನ್ನ ಏನು ಚಿನ್ನು ಸಯ್ಯರೆ ಕಾರಣ ಬೇನೆ ಪ್ರಕಾಶ ಅದು ದಾಮಣ್ಣ ಅನಿ ಭಯ್ಯ ಚಿನ್ನು ಬಡವದ ಬಂಜಿಡಿ ಇಲ್ಲಡೆ ಎಂದು ಬಂದಾಗ ಅಲ್ಲೇನು ಅತ್ಯಾಚಾರ ಮಲ್ಪರ ಪ್ರಯತ್ನ ಮಲ್ತೆ ದಾಮಣ್ಣ ಎನ್ನ ಚಿನ್ನು ಬೆನ್ನು ತಪ್ಪದು ಕಾಲೇಜ್ ಪಿರೋದ ಬಿಲ್ಡಿಂಗ್ ಪೋಯಲು ಅಲ್ಪೊಂಡತೆ ಅಣ್ಣ ಅಣ್ಣ ಏನ ಬಿಡ ಅಣ್ಣ ಯಾನ ಇಲ್ಲಡೆ ಬೋರ್ಡ್ ಬಂದು ಇದುವೇ ಕಾರಣ ಪತ್ತದು ನಟ್ಟಿಯಲ್ಲಿಯೇ ದಾಮಣ್ಣ ಅಡ ದೇಬುಡ್ಜಿ ಎನ್ನ ಚಿನ್ನು ತುಳುನಾಡಿದ ಪೊಣ್ಣು ಮಗಲು ಪ್ರಾಣ ಪೋಂಡಲ ಮಲ್ಲೆಜ್ಜಿ ಮಾನನ್ ಉರಿತೋನ್ವೆ ಪಂದು ಬಿಲ್ಡಿಂಗ್ ಹಿಡ್ದು ತಿರ್ತಲಾಗಿದ್ದು ಸುಸೈಡ್ ಮಂತೊಂಡಲಿಯೇ ದಾಮಣ್ಣ ಶರಮ ಶರಮ ಇಂದು ದಾದಯ ಅಂದದಮ್ಮಣ್ಣ ಗೊತ್ತುಂಡು ಅಂಡ ದಾದ ಮನ್ಪುನ್ ಪಲ್ನೆ ಎನ್ನ ಮಗನ ರಕ್ಷಣೆಲ್ಲ ಯಾನ್ ಮನ್ಪೊಡದೆ ದಾದ ಪಾತೆರ್ವಯ ದ ಪ್ರಕಾಶ ಇಕ್ ದಾದ ಬೋರ್ಡ್ ಪನ್ ಇಲ್ಲ ಕಾಸು ದಾದ ಬೋರ್ಡ್ ಪನ್ ಯಾನ್ ಕೊರ್ಪೆ ರಮಣ್ಣ
ఇంకెన్న చిన్ను పోడు ఎన్న చిన్నును కంతు కొరలే చూరమన్నా ಯಾ ದಾದಾ ಬಂಡ ಕಾ ಸತಾ ಅತ್ಯ ಶಿವರಾಮ ಕಿಲ ಒಂಜಿ ಪೊಣ್ಣು ಬಾಲೆ ಎತ್ತದು ಆ ಬಾಲೆಗ್ಲ ಅಂಚೆನ ಆತುಂಡ ಈ ಅಲೆಲ್ಲ ಜೀವನ ಕಾಸುಡೆಲ್ಲ ಹತ್ತದ್ವಾನಾ ನಿನ್ನಲ ಒಂಜಿ ಜನ್ಮನಯ ರಾಮಣ್ಣ ಯಾನಂತ ಮೆಲ್ಲ ಪಾತಿರೊಂದುಲ್ಲ ಎಂದು ಇರೊಂತ ಜೋರುಡೆ ಪಾತಿರೊಂದುಲ್ಲರಾನ್ ಲೇ ರಾಮಣ್ಣ ಒಂಜಿ ವೇಳೆ ಎನ್ನ ಮಗೆ ಮಲ್ತಿನ ಬೇಲೆ ಸಕ್ಸಸ್ ಆದು ಇಟ್ಟಿರಗೊಂತ ಚಾನ್ಸ್ ತಿಕ್ಕದುಂಡ ಇನಿ ಎನ್ನ ಬರಿಟುಂತದು ಯಾನ್ ಪಂಡಿನೆಕ ಪೂರ ತರೆಗದ್ದ ದ್ವರಾನ್ ತಾದಯ ತಾದ ಪಾತಿರ್ವಯ್ಯ ನಡಪ್ಯ ಮುಲ್ತು ದಾ ಪ್ರಕಾಶ ನನ್ನ ಕಾಸು ಬೋಡಿತನ ಇಲ್ಲದ ಹಂಚಿಬಲ್ಲ ಮುಲಿ ಎರಡ ನಟ್ಟೊಂದು ಗುಲ್ಲೊಟ್ಟು నా కాసిడ్దు బతుకునేది ఒళ్ళ నట్టుದು బతుకునే ఎడ్డతే శివరామన్న ఇర్ పోలే ఉల్పడదు ಸುಬು ಬಲಮೆ ಪ್ರಕಾಶ ಒಂದು ದುಪುರ ನಿಕ್ಕೆಂಚ ಗೊತ್ತಾಂಡ್ಯಾ కొత్తాపి నెంచదామన్నా తూతిన జనకులు లేరు ರೆಕಾರ್ಡ್ ಆತಿನ ಸಿಸಿ ಕ್ಯಾಮರಾ ಉಂಡು ಮಾತೆಲ್ಲ ದಾದಮಲ್ ತೀನಿ ಗೊತ್ತುಂಡೆ ಅಕ್ಕಲ್ನ ಮೊಬೈಲ್ ದೆತ್ತದು ಫೋಟೋ ವಿಡಿಯೋ ದೆತ್ತದು ವಾಟ್ಸಪ್ ಗ್ರೂಪ್ ಪಾರ್ದು ಈ ರಾಯಿನಿ ಎನ್ನ ಚಿನ್ನು ಅಣ್ಣ ಬಲೆ ನಾನು ರಚನೆ ಮನ್ಪುಲೆ ಎಂದಕ್ಕೆ ಎನ್ನಾಗ ಏರ್ಲ ಮುಟ್ಟ ಪೋಯಿನೇ ಇಚ್ಚಿಗೆದಮ್ಮಣ್ಣ ಕಶ ನಮ್ಮ ಸುರುಕು ಪೊಲೀಸ್ ಸ್ಟೇಷನ್ ಹಚ್ಚಿ ಪೋದು ಬರ್ಕ ನಮಕ್ಕೊಂದು ಕಾನೂನು ಪುರ ಉಂಡು ಕಾನೂನು ಉಂಡು ಎಲ್ಲ ತಂದು ಪೊಲೀಸ್ ಸ್ಟೇಷನ್ ಪೋಯದಮ್ಮಣ್ಣ ಅಲ್ಪ ದಾದ ಪಂಡೇರ್ ಗೊತ್ತುಂಡೆ ಚಿನ್ನು 6 ಮಳಿಗೆಯಿಂದ ಆರಿ ಆತ್ಮಹತ್ಯೆ ಪನ್ಲೆಗೆದಮ್ಮಣ್ಣ ಅಟ್ಟಿ ಅಟ್ಟಿ ಲಂಚದ ಕಾಸು ಪೊಲೀಸ್ ಸ್ಟೇಷನ್ಗೆ ಪೋದಾತಂಡತೆ ಕಾನೂನು ಉಂಡು ನಮ್ಮಂಚಿತ್ತಿನ ಬಡ ಇರಗತ್ತು ಭ್ರಷ್ಟ ರಾಜಕಾರಣಿ ನಕಲ್ನ ಕಿಸೆತ್ತವಲ್ಲ ಹಿಂಡುದಾಮಣ್ಣ ಪ್ರಕಾಶ ನಮ್ಮ ಚಿನ್ನುಗೂ ನ್ಯಾಯ ತಿಕ್ಕೊಂಡು ಅದೇ ಬಂಡಾರ ನ್ಯಾಯ ನ್ಯಾಯ ತಿಕ್ಕುನುಂದಾಂಡ ಒಂಜ ರಡ್ಡ ಮೂಜ ಅತ್ಯಾಚಾರ ಆತಿನ ಅವೇತೋ ಪೊಂಡು ಲೆಕ್ಕ ನ್ಯಾಯ ತಿಕ್ಕದೋಡತ್ತೆ ದಾಮಣ್ಣ ದಾಮಣ್ಣ ಕಾಂಡೆ ಅಮ್ಮ ಪಪ್ಪ ಯಾನ ಶಾಲೆಗೆ ಪೋದು ಬರ್ಪಂದು పోతిన ఎల్లెల్య ఏతో పొన్నులు ಬಯ್ಯಾನಗ ಪುನಾದ ಬೈದಿನ ಉಂಡತೆ ಬಯ್ಯಾಗಿ ಇಲ್ಲಡೇನೆ ಬರಂದೆ ಒಂಜಿ ವಾರ 2 ವಾರ ಕರಿಬಕ್ಕ ಓಲ ತೋಟ ಗುಡ್ಡೆಡು ಡ್ರೆಸ್ ದಾಂತೆ ಪುನಾದ ತಿಕ್ಕಿದಿನಲ್ಲ ಉಂಡತೆ ದವನ ಅಕ್ಲೆಗೆ ಏರೆಗ್ಲ ತಿಕ್ಕಂದಿನ ನ್ಯಾಯ ಎನ್ನ ಚಿನ್ನುಗೆ ಎಂಚ ತಿಕ್ಕುನ್ ಪಲ್ಲೆಗೆ ದಮನ್ನ ಚಾ ಮತ ಒಲ್ಲ ದೂರತ್ತು ಎನ್ನ ತುಳುನಾಡು ಪ್ರಕಾಶ ರಮಣ್ಣ చేతునంచ తాల తప్పు మన్పంది నాయన జైలుకి పాడుతు కొరుపున్న న్యాయ ನಮಕ್ ಬೋಡ ಪಲ್ಲೆಗೆ ನಮ್ಮ ತುಳುನಾಡಿಗೆ ಬುದ್ಧಿವಂತರ್ನ ಜಿಲ್ಲೆಗೆ ನಮ್ಮ ಬುದ್ಧಿವಂತರ್ನ ಜಿಲ್ಲೆ ಅತ್ಯಾಚಾರದ ವಿಷಯ ಮಿತ್ತನೆ ಉಂಡದ್ದೇದಾವನ್ನ ನಾನು ಏತ್ ಬಲಿ ಕೊರಡು ನನ್ನ ಏತ್ ಬಲಿ ಕೊರಡು ದಾವನ್ನ ಕಷ ಏಪ ಬದಲಾಪಿನಿ ಆ ದೇವೇರ್ನ ನಿಯಮ ಆ ದೇವೇರ್ನ ನಿಯಮ உருண்டு பூமிடு நாலு தினத்த வேசனಮ್ಮ ಜೀವನ ಮರಟು ಎತ್ತಿನ ಪಲ್ದಲೆಕ್ಕನೆ ಏ ಪಗಾಲಿಗ ತಾನ್ಮನ ಎಸ್ ಬಂಧುಲೆ ಮೋಕ್ಯದ ಕಲಾವಿದರು ಕುಡ್ಲ ಮೋಕಲು ಮನಸ್ಸಿಗೆ ನಾಟುಲಕನೆ ಒಂಜಿ ಪಾತ್ರೆ ಪಂಡೇರಿ ನಿಖಲ್ ಪಂತಿನಂಚಿನ ಒಂಜಿ ಪಾತ್ರೆ ನೂದೆಕ್ಕು ನೂದು ಸರಿದಾದ ಪಂಡ ತುಳುನಾಡದ ಪೊಣ್ಣುಲು ಮಾನನು ಒರಿಪೆರೆ ಪ್ರಾಣನೆ ಕಲೆಯಣ್ಣರೆ ರೆಡಿಯುಲ್ಲೇರು ಅಂಡ ಅವೇನು ತುಳುನಾಡದ ಪೊಣ್ಣುಲೆನ ದೌರ್ಬಲ್ಯ ಬಂದು ಎನ್ನರೆ ಬಲ್ಲಿ
ದಾಯಪಂಡ ಐಕ್ ಬೋಡಾದು ಮಾನನು ಒರಿಪೆರೆ ಬೋಡಾದು ಅಕಲು ಕುಡೋರಿಯನ್ನ ಪ್ರಾಣನು ದೆಪ್ಪೆರ್ಲ ರಡಿ ಪೇರು ಪನ್ಪಿನಂಚಿನ ಪಾತ್ರನ ಪನ್ನೊಂದು ಈ ಪೊರ್ಲುದ ಸಂದೇಶನ ಕೊರ್ನಂಚಿನ ಇನಿತ ಈ ಮೋಕ್ಯದ ಕಲಾವಿದರ ಕುಡ್ಲ ಮೊಕನ ಪರ್ಫಾರ್ಮೆನ್ಸ್ ಎಂಚಂಡು ಪನ್ಪಿನೇನು ನಮ್ಮ ತೀರ್ಪುಗಾರರ ಕೇನೊನ್ಗ ಪಲ್ಲೆ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಸರ್ ಮಾಸ್ಟರ್ ಪಲ್ಲೆ ಎಂಚೆತ್ತನ ಪರ್ಫಾರ್ಮೆನ್ಸ್. ಹಲೋ ನಮಸ್ಕಾರ. ನಮಸ್ತೆ ಸರ್. ಎಡ್ಡೆ ಪ್ರಯತ್ನ ನಿಕಲ್ನ ಥೀಮ್ಲ ಎಡ್ಡೆ ಎತ್ತನ ವಿಷಯ ದಿನಾಲ ನಮ್ಮ ಪೇಪರ್ ದೆತ್ತು ತೂನಗ ತುಳುನಾಡ್ದ ಈ ವಿಷಯ ಯಾಪ್ಪಲ ನಂಗೆ ಭಾರಿ ಬೇಜಾರು ಕೊರ್ಪಿನಂಚಿನ ವಿಷಯ. ಪ್ರತಿ ಒಂಜಿ ಇಲ್ಲದ ಬಾಲೆಲ ಅವು ನಮ್ಮ ಇಲ್ಲದ ಬಾಲ್ಯದ ಲೆಕ್ಕನೆ ಭಾರಿ ಬೇಜಾರಾಪುಂಡು. ಕೆಲವು ಸರ್ತಿ ನಾಪತ್ತೆ ಅದು ಬೊಕ್ಕ ಕೆಲವು ದಿನೊಟ್ಟು ಅವಲ್ ತಿಕ್ಕಣಿಗೆ ಮೂಲ್ ತಿಕ್ಕಣಿಗೆ ಆ ಇಲ್ಲದ ಬೇನೆ ಆ ಬೇನೆ ಐನು ಎಂಚ ಸೈಸು ನೋಡಕಲು ಆ ಈ ಕಿನ್ಯ ಪ್ರಾಯಡು ಇಲ್ಲಲು ಒಟ್ಟಿಗೂ ಗೊಬ್ಬೊಂದು ನಲ್ತೊಂದಿತ್ತಿನ ಬಾಲೆ ನಮ್ಮದು ದೂರ ಪೋನಾಗ ಆ ಸಂದೇಶನು ಕೊರಿಯರೆ ಪ್ರಯತ್ನ ಮಲ್ದರು. ಮಾತೆನಲ ಅಭಿನಯಲ ಎಡ್ಡೆತ್ತನು ಒಂತೆ ನಾಟಕೀಯವಾರ್ದು ಪಾತೆರ್ನಿಡ್ದೊಂಚೂರು ನೈಜತೆದಂಚಿ ಗಮನ ಕೊರಂಡ ಭಾರಿ ಎಡ್ ನೈಜತೆಡ್ ಪಾತೆರ್ಲಿ ತೀರು ಪಲಾಯನ ಪಾತ್ರ ಎಡ್ಡೆ ಡೈಲಾಗ್ ಡೆಲಿವರಿ ಎಡ್ಡೆ ಬಾಡಿ ಲ್ಯಾಂಗ್ವೇಜ್ ಇರ್ನ ಬಟ್ ವಾಯ್ಸ್ ಮಾಡ್ಯುಲೇಷನ್ ಉಂಡತೆ ವಾಯ್ಸ್ ಅವು ಆ ರಾಗ ಬರಂದಿಲೆಕ್ಕ ಒಂತೆ ನೆಕ್ಸ್ಟ್ ಮಲ್ಪನಾಗ ಒಂತೆ ಜಾಗ್ರತೆ ಇಡು ಇರ್ನ ಉಚ್ಚಾರ ಇರಡ ಅಭಿನಯ ಹ್ಯಾಂಡ್ ಕೈಕಾರದ ಮೂಮೆಂಟ್ ಉಂಡತೆ ಪೂರ ಕರೆಕ್ಟ್ ಉಂಡು 100% ಉಂಡು. ಬಟ್ ಪಾತೆರ್ನ ಡೈಲಾಗ್ ಇಡು ಒಂತೆ ಆಯ್ನಾತು ನೈಜತೆನ ಕನೆಯರ ಪ್ರಯತ್ನ ಮಲ್ಪಲೆ ಮಾತೆರ್ಲ ಎಡ್ಡೆ ಮಲ್ದೇರು ಪ್ರತಿಯೊರಿಲ್ಲ ನಿಕ್ಲೆಗೆ ಎಡ್ಡೆ ಫ್ಯೂಚರ್ ಉಂಡು. ಎಂಕಲು ಮುಕ್ಳಿಗೆ ಭಾರಿ ಗೊತ್ತುಂಡ ಮುಕ್ಳಿಗೆ ಪನ್ನೇರಂದಾಲ ಎನ್ನೊಚ್ಚಿ ನಿಕ್ಲು ದಯಪಂಡ ತಪ್ಪು ಅವು ನೆಕ್ಸ್ಟ್ ಮಲ್ಪನಾಗ ರಪ್ಪ ಏನುಂಡು ಯಾನು ಪಾತೆರ್ನಾಗ ಇಂಚ ಕರೆಕ್ಟ್ ಅವು ರೀಚ್ ಆ್ಯಪ್ ಲೆಕ್ಕ ಪಾತೆರಡು. ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ನಿಖಲ್ನ ಪ್ರತಿ ಹಂತೋಗು ಪೋನಾಗಲ್ಲ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಸೊಲ್ಮೇಲ್ ಮಾಸ್ಟ್ರೆ ಇರ್ನ ಅಭಿಪ್ರಾಯಗೂ ಸೊಲ್ಮೇಲ್ ಸಂದಾಯ ಮಲ್ತಂದು ಇತ್ತೆ ಮೋಕ್ಯದ ಕಲಾವಿದರು ಅಕನಕನ ಪರಿಚಯ ಮಲ್ಪಡೋದಕ್ಕೆ ಏನಂದಿಲ್ಲ ದಯಮಲ್ತ ನಿಕ್ಲಿ ನಿಕನಕನ ಪುದಾರನ್ನು ಪನ್ನೋಡೋದಕ್ಕೆ ಏನು ಪ್ರಸಾದ್ ಅಂಚಾನಿ ಎಯ್ಯಾಡಿ, ನಿತೇಶ್ ಶೆಟ್ಟಿರ, ಮನ್ವೇತ್ ಕರ್ಕೇರ, ಪ್ರೀತಿಕಾ, ಶೋಭಿತ್ ಪೊಲಲಿ, ಸುಭಾಷ್ ಶೆಟ್ಟಿ ಬೇಜಾವರ್. ಎಸ್ ಈ ಕಲಾವಿದರು ವೇದಿಕೆ ಬೇದ ಪರ್ಫಾರ್ಮೆನ್ಸ್ ಮಲ್ತಿನ ಬಗ್ಗೆ ಸೂಕ್ಷ್ಮ ವಿಚಾರನು ಎಂಚ ಪಂಡೇರು ಅವು ಎಂಚ ಮನಸ್ಸಿಗೆ ಮುಟ್ಟುಡು ಪನ್ಪಿನ ತಂಜ ಅಭಿಪ್ರಾಯ ಇತ್ತೆ ಪನ್ಪೇರು ನಮ್ಮ ಮೋಕ್ಯದ ತೀರ್ಪುಗಾರರ ನಂಚಿನ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್. ನಮಸ್ಕಾರ ಕಲಾವಿದರೇ ಪೂರರೆಗ್ಲ ತಂಡೊಡ್ದು ತಂಡೋಗು ಪ್ರದರ್ಶನಕ್ಕೆ ಬಣ್ಣಗ ಬಲೆ ಪುಲೆ ಬುಲಿಪಾಲೆ ಮಲ್ದಿನ ಉದ್ದೇಶ ಒಂಜಿ ಸಾರ್ಥಕ ಆಪಿನಂಚಿನ ಸೂಚನೆಯನ್ನು ಕೊರೊಂದುಂಡು. ತಂಡೊಡ್ದು ತಂಡ ಬಣ್ಣಗ ಒಂತೆ ಪ್ರಬುದ್ಧವಾದ ಕಂಟೆಂಟ್ ಅಂಚಿನ ಬರೊಂದುಂಡು. ಎಡ್ಡೆ ಪ್ರಯತ್ನ ಮಾತಿನಲ್ಲ ಅಭಿನಯ ಎಡ್ಡೆ ಉಂಡು. ಅಣ್ಣ ತಗೆತಂಗಡಿನ ಮೋಕ್ಯದ ಸನ್ನಿವೇಶ ಅವಡು ಶಿವರಾಮಣ್ಣನ ಪಾತ್ರ ಅವಡು ಪೂರೆಲ್ಲ ಎಡ್ಡೆ ಮಲ್ದಾರೆ. ಇರು ತಂಗಡಿನ ಪಾತ್ರ ಮಲ್ದರತೆ ಎನ್ನ ಇಷ್ಟದ ಅಣ್ಣೆ ಐದು ಬಕ್ಕ ಎಂಚಿನ ಬರ್ಪುಂಡು ಮಲ್ಲ ಎಂಚಿನ ಒಂಜಿ ಡೈಲಾಗ್ ಉಂಡಿರ್ನ ಎಂಕೆ ನಾಣ್ಣೆ ಪಂಡ ಮಸ್ತ್ ಇಷ್ಟ ಇಂಚಿನ ಅಣ್ಣೆ ತಿಕ್ಕರೆ ಯಾನ್ ಮಸ್ತ್ ಪುಣ್ಯ ಮಂತ ದುಪ್ಪೋಡು. ಇದಾದನ ಒಂಜಿ ಮಿಸ್ಟೇಕ್ ತಿಕ್ಕಂಡು ಐಟ ಇಜ್ಜಿ ಮಿಸ್ಟೇಕ್ ಇಜ್ಜಿ ಕರೆಕ್ಟ್ ಉಂಡು. ಎಡ್ಡೆ ಮಲ್ದಾರ ಗುಡ್ ಲಕ್. ಇಂಚಿನೇ ಕಾಪಿ ಕಾಡ್ರು ಪಂಡ್ಲೆಕ್ಕ ಒಂಜಿ ಚೂರು ಓಲಲ್ಲ ಡ್ರಾಮ್ಯಾಟಿಕ್ ಇತ್ತನ ನಾಂಡ ನಮ್ಮದಾದ ಬಂಡ ಒಂಜಿ ಪ್ರಯತ್ನ ಬರೋದಿಲ್ಲ. 35 years ದುಂಬುದ ಒಂಜಿ ಒಂಜಿ ನಾಟಕ ಶೈಲಿ ಇತ್ತನು ಒಂಜಿ ಕಥಾನಕ ಬನ್ನಾಗ ಗಂಭೀರ ಸಂಭಾಷಣೆಯಲ್ಲಿ ಬನ್ನಾಗ ಆ ನಾಟಕೀಯ ಶೈಲಿನ ಬುಡ್ದು ಅಂತೆ ರಂಗಭೂಮಿ ದುಂಬತ್ತಂಡು ನ್ಯಾಚುರಲ್ ನೆಟ್ಟ ಪಾತೆರ್ನ ಅಂಚಿನ ಕೆಲವು ಕೈಟ್ ಅಲ್ಪ ತೋಜಿದು ಬರ್ತು ಬುಡ್ಚಿ ನ್ಯಾಚುರಲ್ ಆದ ಪಾತೆರ್ನ ಒಂಚೂರು ಆ ಬಗ್ಗೆ ಒಂಚೂರು ಗಮನ ಕೊರಂಡ ನನ್ನಲಾತ ಎಡ್ಡ ಪ್ರಯತ್ನ ನಿಕ್ಲೆ ಮಲ್ಪರ ಸಾಧ್ಯತೆ ಉಂಡು. ಮಾತ ಟೀಮ್ದ ಪೂರೆಗ್ಲ ಗುಡ್ಲ. ಥ್ಯಾಂಕ್ ಯು ಸರ್. ಸೊಲ್ಮೇಲು ವಿಜಯಣ್ಣ ಅಂಚನೆ ಸೊಲ್ಮೇಲು ಕಾಪಿ ಕಾರ್ಡ್ ಮಾಸ್ಟ್ರೆ ಅಂದು ಪನೊಂದು ಮೋಕ್ಯದ ಕಲಾವಿದರು ಕುಡ್ಲ ನನಾತ್ ಎಡ್ಡ ರೀತಿದ ಪರ್ಫಾರ್ಮೆನ್ಸ್ ನಿಕ್ಲೆ ಹಿಡಿದು ಮೂಡದು ಬರಡು ಪನ್ಪಿನಂಚಿನ ಶುಭ ಹಾರೈಕೆಯನ್ನು ಕೊನೊಂದಲೆ ಆಲ್ ದಿ ಬೆಸ್ಟ್. ಕಾರ್ಯಕ್ರಮಕ್ಕೂ ಪ್ರಾಯೋಜಕತ್ವವನ್ನು ಕೊರನಂಚಿನ ಮಾತ ಸಂಸ್ಥೆಲೆಗೆ ಮೋಕ್ಯದ ಸೊಲ್ಮೇಲು ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತದ ತೀರ್ಪು ಕೊರನಂಚಿನ ತೀರ್ಪುಗಾರರ ನಕ್ಲೆಗೆ ಮೋಕ್ಯದ ಸೊಲ್ಮೇಲು ಅಂಚನೆ ಅಭಿನಯ ಮಲ್ತಿನಂಚಿನ ಮಾತ ಕಲಾವಿದರಿಗೆ ಸೊಲ್ಮೇಲು ಮಾತೆರಡ್ಲ ಜಾಸ್ತಿ ಆದ ಈ ಕಾರ್ಯಕ್ರಮ ತೂಂದು ಪುನಂಚಿನ ಎನ್ನ ಮೋಕ್ಯದ ಬಂಧುಲೆಗ್ ನಿಕ್ಲೆಗ್ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ನೆತ್ತೊಟ್ಟಿಗೆ ಈ ಸಂಚಿಕೆಯನ್ನು ಮುಕ್ತಾಯ ಮಲ್ತಂದುಲ ನನ್ನದು ಸಂಚಿಕೆ ನನಾತ್ ಪುಗರ್ತದ ಕಲಾವಿದರು ಬತ್ತದು ನಿಕ್ಲೆಗ್ ರಂಜನೆ ಕೊರೆಯರುಲೇರು ಕಾತೊಂದು ಪುಲೆ.
ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಉಂದು ನಾಟಕ ಬಲೆ ಬುಲಿಪಾಲೆ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗ್ ತೆರಣ ದಿಂಜ ದಿನಕುಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತುಡು ಸಹಕಾರ ಕೊಡ್ತಿನಕುಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಮೃತ್ ನೋನಿ ಆರೋಗ್ಯದ ಭರವಸೆ ಅರುಣ ಮಸಾಲಾ ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980 ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ಸ್ ಅಕ್ಷಯ ಕಿಚನ್ ಅಡುಗೆ ಮನೆಯ ನೂತನ ಆಯಾಮ ಅಕ್ಷಯ ಎಕ್ವಾಟೆಕ್ ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್ ಪಂಪ್ವೆಲ್ ಮಂಗಳೂರು ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶೋರೂಮ್ ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM ಸಿಟಾಡೆಲ್ ಡೆವಲಪರ್ಸ್ ಲಲಿತಾ ಜ್ಯುವೆಲರಿ